ನಾರಿ ನಾರಿ ನಡುಮ ಮುರಾರಿ ಈ ಸಿನಿಮಾ ಒಂಜಿ ಫುಲ್ ಕಾಮಿಡಿ ಪ್ಯಾಕೇಜ್. ಈ ಸಿನಿಮಾದ ಕತೆದಾದ ಪಂಡ್ರೆ ಗೌತಮ್ ಪನ್ಪಿನಾಯೊರ್ರಿ ಆರ್ಕಿಟೆಕ್ಟ್ ನಿತ್ಯ ಪನ್ಪಿನ ಪೊಣ್ಣನ್ ಮಸ್ತ್ ಪ್ರೀತಿ ಮಲ್ಪುಬೆ. ಅಂದ್ರೆ ಒಂಜಿ ಟ್ವಿಸ್ಟ್ ದಾದ ಪಂಡ್ರೆ ನಿತ್ಯನ ಅಮ್ಮೆ ರಾಮಲಿಂಗಯ್ಯ ಮಧುಮೆಗೊಂಜಿ ವಿಚಿತ್ರ ಕಂಡೀಷನ್ ಪಾಡುವೆರು. ಮಧುಮೆ ರಿಜಿಸ್ಟ್ರಾರ್ ಆಫೀಸ್ ಡೇ ಆ ಉಡುವು ಪಂದ್ ಹಠ ಮಲ್ಪುವೆರು. ಅವೇರ್ದು ಬುಕ್ಕ ಕತೆದ ದಾದ ಆಪುಂಡು ದಿಯಾ ಪನ್ಪಿನ ಪಾತ್ರ ದಾಯ ಎಂಟ್ರಿ ಆಪುಂಡು ಪನ್ಪಿನವೇ ಈ ಸಿನಿಮಾದ ಎಡ್ಡೆ ಕಾಮಿಡಿ ಜರ್ನಿ. ಪ್ಲಸ್ ಪಾಯಿಂಟ್ಸ್: ಶರ್ವಾನಂದ್ ಕಾಮಿಡಿ ಆಕ್ಟಿಂಗ್ ಬೊಕ್ಕ ಡೈಲಾಗ್ ಟೈಮಿಂಗ್ ಸಖತ್ ಮಜಾ ಉಂಡು. ನರೇಶ್ ಕಾಮಿಡಿ ಈ ಸಿನಿಮಾದ ಮಲ್ಲ ಶಕ್ತಿ. ಸಾಕ್ಷಿ ವೈದ್ಯ ಬೊಕ್ಕ ಸಂಯುಕ್ತ ಮೆಕ್ಲಿನ ಜೋಡಿ ಪರ್ಫೆಕ್ಟ್ ವರ್ಕ್ ಆತೆಂಡು. ಮೈನಸ್ ಪಾಯಿಂಟ್ಸ್: ಸಿನಿಮಾದ ಕತೆ ದುಂಬು ದಾದಾಪುಂಡು ಪಂದು ಈಸಿಯಾದ ಗೆಸ್ ಮಲ್ಪೊಲಿ. ಕಾಮಿಡಿಗೆ ಕೊರ್ನತ್ ಇಂಪಾರ್ಟೆನ್ಸ್ ಇಮೋಷನಲ್ ಸೀನ್ಗೆ ಕೊರ್ತು ಜರು ಅನ್ಸುಂಡು. ನಾರಿ ನಾರಿ ನಡುಮ ಮುರಾರಿ ಒಂಜಿ ಪಕ್ಕಾ ಕಾಮಿಡಿ ಎಂಟರ್ಟೈನರ್. ಫ್ಯಾಮಿಲಿಯೊಟ್ಟಿಗೂ ಕುಳ್ಳುದು ತೆಲ್ಪೆರೆ ಈ ಸಿನಿಮಾ ಒಂಜಿ ಎಡ್ಡೆ ಆಯ್ಕೆ. ಈ ವಿಮರ್ಶೆ ನಿಕ್ಲಿಗ್ ಇಷ್ಟ ಅಂಡು ಬಂದು ಎನ್ಸುವೆ. ಇಂಚಿನನೆ ಎಡ್ಡೆಡ್ಡೆ ಸಿನಿಮಾ ವಿಷಯಲೆಗಾದೆ ನಮ್ಮ ಚಾನೆಲ್ಗೆ ಇತ್ತೆ ಸಬ್ಸ್ಕ್ರೈಬ್ ಆಲೆ. ಸೊಲ್ಮೆಲು.